ಎಂಗಿನ ಪುಲಿಮುಂಚಿ ಟಿಕೆಟ್ ಇದು ಮಾಡಬೇಕು ಎಂಗಿನ ಬೆಸ್ಸಿ ನಾವು ಬಂದಾಗ ಫಸ್ಟ್ ನಮ್ಮ ಟಿಕೆಟ್ ಅವರು ಬುಕ್ಕತ್ತೆ ನಮ್ಮ ಅಧ್ಯಕ್ಷ ಹೋಗಿ ರೆಡಿ ನೀವು ರೆಡಿ ಅಲ್ಲ ಎಸ್ ರೆಡಿ ರೆಡಿ 3 2 1 Okay, all of you please look at the camera. दूसरा भाई को बोल भैया आप मोबाइल लेके थोड़ा पीछे हो रहे हैं प्लीज थैंक यू सो मच एंजॉय द प्रोग्राम प्लीज थैंक यू सो मच ಎರಡು ಬಾತರ ಇಲ್ಲಿ ಈ ಭಯ್ಯ ಎಂಗ್ಲೆ ಮಾತಾ ಪರ್ಸನಲಿ ಫೋನ್ ಮಾಡ್ತದೆ ಇಲ್ಲ ನೋಡಚ್ಚೆ ಟಿಕೆಟ್ ತೆಗೆದು ಡೆಪೋ ಬರ ఎక్కువ ಕಾನ್ಫಿಡೆಂಟ್ ആണ് ದುಬೈಗೆ ಏರಾಡ ಬರ್ತದೆ ಎಡ್ಡ ಪಿಕ್ಚರ್ ಬರ್ತದೆ ಆಗಲೇ ಕೈ ಗುಡು ಪೂಜೆ ಬಂದು ದುಬೈ ಬಂದರೆ ತೋಜಾದ್ರೆ ನಿಗದಿಗೆ ಉಡನ್ ತಿಂಗಳ ಸೋಸಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಎಂಗ್ಲೆ ಏರಾಪನ ಅದು ಬೆಲ್ಬ ಎಡ್ಡ ಪ್ರೊಜೆಕ್ಟ್ ವರ ಟೈಮ್ ಆಗ್ತದೆ ಐ ಹೋಪ್ ನಿಮಗೆ ಕ್ವಾಲಿಟಿ ಗೊತ್ತಾವು ಮೇಕಿಂಗ್ ಉಂಟು ಹಿಟ್ ದ ರಿದಮ್ ಬೇಸ್ ಮಚಾ ಹಿಟ್ ದ ರಿದಮ್ ಬೇಸ್ ಮಚಾ ಹಿಟ್ ದ ರಿದಮ್ ಬೇಸ್ ಮಚಾ ದುಬೈ ಜನಗಳಿಗೆ ಎನ್ನ ಸೋಲ್ ಮೇಲು ಇನಿ ಅಂಕಲ್ನ ಮೂಲು ಮಾರ್ಗದೀಪ ಗಣೇಶೋತ್ಸವ ಸಮಿತಿ ಟಿಕೆಟ್ ಲಾಂಚ್ ಆತಂದ್ರೆ ಆ ಟಿಕೆಟ್ ಲಾಂಚ್ ಆಯ್ರ ಕಾರಣ ಎಂಕಲ್ನ ಪಮ್ಮೆಣ್ಣೆ ಇನಿ ದುಬೈ ಯಾನ್ ದಾದ ಬೈದೆ ಪಂದಂಡ ಈ ಕಾರಣ ಪಮ್ಮೆಣ್ಣೆ ಥ್ಯಾಂಕ್ ಯು ಸೋ ಮಚ್ ಪಮ್ಮೆಣ್ಣ ಮುಗುಲ ಬಗ್ಗೆ ಒಂಜಿ ರೆಡ್ಡು ಪಾತ್ರ ಈರೆ ಪಂಡ ಸಾರ್ವಜನಿಕ ಗಣೇಶೋತ್ಸವ ಪಂಪಿನ ಒಂಜಿ ಕೋಡೆ ಆವಡಿತ್ತು ದಾದನ ಕಾರಣಾಂತರಗಳು ಇನಿ ಆಂಡ್ ಅಂಡ ಕೋಡೆ ಆಯ್ನ ಆತಂಡ ಎಂಗ್ಲೆಗ್ ಒಂತೆ ದಾದನ ಒಂಜಿ ವಿಶೇಷ ತೋಜಿತ್ತೇನೆ ಅಂಡ ಇನ್ನು ಸಭೆ ಕಮ್ಮಿ ಇತ್ತನಲ್ಲ ಅಂಡ ರೆಸ್ಪಾನ್ಸ್ ಇತ್ತು ನಿಜವಲ್ಲ ಖಂಡಿತ ಸಪೋರ್ಟ್ ಕೊರೊಂದಿಲ್ಲ ಅಂದ ಇಂಕ್ ಲೈವ್ ಗೊತ್ತೊಂದು ಯಾಪನಗ ಯಾಮ್ ಮೊರಣಿ ದುಬೈ ಬತ್ತೆ ಪರ್ಮನೆಂಟ್ ನ್ಯಾಷನಲ್ ಬತ್ತಿ ಮೊರಣಿ ಬತ್ತೆ ಮೊರಣಿ ಬತ್ತೀನಿ ಯಾನ್ ಅವ್ರು ದುಂಬ್ ಬಿಫೋರ್ 2 ದಿನ ದುಂಬೈ ಇದೆ ಬತ್ತದ ಯಾನ್ ಓಕೆ ಮೂವಿ ಪ್ರಮೋಟ್ ಮಾಡೋ ಫೋನಾಗ ಎಂಕ್ ದ ಓಲ್ ಎಂಕ್ ಸಪೋರ್ಟ್ ಇಜ್ಜಿ ಪಣ್ಣ ಎಂಕ್ ಆತ್ಮಲ್ಲ ಕಾಂಟ್ಯಾಕ್ಟ್ಸ್ ಇಜ್ಜಿ ಆ ಟೈಮ್ ಮೂಡಿ ನಾನು ಡೆಸ್ಪ್ ಅವನಾಗ ಒಂಜಿ ಫಸ್ಟ್ ಒಂಜಿ ಇವೆಂಟ್ ದಡೆ ಪೋನಾಗ ಸೀರಿಯಸ್ಲಿ ಬಂದ್ಬೆ ದ ಯೂಟ್ಯೂಬರ್ಸ್ ಇನ್ ಏರ್ ಮೂಲು ಟಿಕ್ ಟಾಕ್ ಆವಡ್ ಯೂಟ್ಯೂಬ್ ಸ್ಪೆಷಲಿ ಕರಾವಳಿ ಕಸಿನ್ಸ್ ಆವಡ್ ಎನ್ನ ಬಂಗತುದು ಬ್ರೋ ಇರ್ದಾರ ಟೆನ್ಷನ್ ಮಲ್ಪೊಡ್ ಚಂದ ಪಂಡದು ನನ್ನ ಕೈಪತ್ ನಾಡ್ಪಾದು ಚಲೋ ನಮ್ಮೊಂಜಿ ಮಾರ್ಕೆಟಿಂಗ್ ಪೋಯನ್ ಪಂಡದು ಊರು ಅಂಗಡಿ ಪೂರೆಲ್ಲ ಎತ್ತಂಬೋದು ಎಂಕ್ ದುಬೈದ ಜನಕುಲಿಗೆ ಒಂಜಿ ಕನೆಕ್ಟ್ ಮಲ್ತು ಕೊರಿಯಾರು ನೆಕ್ ಸಾರ ಸಾರ ಸೋಲ್ ಮೇಲೂ ಆ ಕನೆಕ್ಟ್ ಮಲ್ತಿನ ಜನ ಉಂಡತೆ ಇನ್ನು ಮಸ್ತ್ ಪ್ರತಿಕ್ರಿಯೆ ಮಲ್ತೊಂದುಲ್ಲೇರು ಅವು ಐಕ್ ಮಾತ್ರ ಯಾನು ಗಣೇಶನ ಆಶೀರ್ವಾದ ದೊಟ್ಟಿಗೂ ನಿಗಲ್ನ ಆಶೀರ್ವಾದ ಉಂಡಂದು ಬಂದಿನ್ನದು ಮತ್ತೊಂದೇ ಬಟ್ ಇಸ್ ಪಾಸಿಟಿವ್ ಸ್ಟಾರ್ಟ್ ಆತನಿ ನಾನು ಎತ್ತದಿಜ್ಜಿ ನನ್ನಲ್ಲ ಎತ್ತರ ಮಸ್ತ್ ಉಂಡು ಬಟ್ ಪಾಸಿಟಿವ್ ಬರೋದುಂಡು ಥ್ಯಾಂಕ್ ಯು ಸೋ ಮಚ್ ಪ್ಲೀಸ್ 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 ಅಕ್ಟೋಬರ್ 7th ಬೊಕ್ಕ 8th ಎಂಕಲ್ ಪ್ರೀಮಿಯರ್ ಶೋ ಪಾಡೊಂದಿಲ್ಲ ಸಂತೋಷ್ ಪೋಳಲಿ ಮಾತ ಗೊತ್ತು ನಿಗಲ್ ಟಿಕೆಟ್ ಓಲೋಲ್ ತಿಕ್ಕೊಂದು ನಂದು ಅವಳು ದಯದೀದ್ ನಿಗಲ್ ಟಿಕೆಟ್ ಒಂಜಿ ಬುಕ್ ಮಲ್ಪ್ಲೆ ಎಂಕೊಂದು ಸಪೋರ್ಟ್ ಮಾಡ್ಪ್ಲೆ ನಿಗಲಿ ಎಡ್ಡೆ ಮೂವಿ ಕೊರ್ಪೆ ಇಟ್ಸ್ ಮೈ ಪ್ರಾಮಿಸ್ ಬಟ್ ಫಸ್ಟ್ ಶೋ ಮುಂಬೈ ಅಕ್ಟೋಬರ್ 1st ಬಿಡೋದಿಲ್ಲ ಫಸ್ಟ್ ಟೈಮ್ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಮುಂಬೈ ಖಂಡಿತ ಅಲ್ಲ ಇನಿ ಮುಟ್ಟ ಏರ್ಲ ಫಸ್ಟ್ ಒಂದು ಮುಂಬೈ ಬುಡ್ತಿಜೇರು ಬಟ್ ಯಾನ್ ಟ್ರೈ ಫಸ್ಟ್ ಟೈಮ್ ಒಂಜಿ ಟ್ರೈ ಪ್ರಯತ್ನ ತುಳು ಇಂಡಸ್ಟ್ರಿ ಮುಂಬೈ ನಮ್ಮ ಏಪಲ ದುಬೈ ಬರ್ಪುನು ಬೋಪುನು ಒಂಜಿ ನ್ಯೂ ನಮ್ಮ ಅವ್ಲ ನಮ್ಮಗ್ಲೆ ಸೊ ಎಂಕಲ್ ಬರೋದಿಲ್ಲ ಮುಂಬೈ ಜನಕುಲ್ಲ ತೂಲೆ ಅಕ್ಟೋಬರ್ 1st 8th ದುಬೈ 11 o'clock show ಉಂಡು 4 o'clock show ಉಂಡು 6 o'clock ಉಂಡು ದೇವೇರ್ ದಯಟು ನಿಮಗೆ ಸಹಕಾರ ಮಲ್ತನೆ ಫುಲ್ ಆಂಡ ನೆಕ್ಸ್ಟ್ ಶೋ ಪಾಡುವೆ ఒక ಮೂವಿ ದಾಯತ್ ಓಡು ಬಂದಿರೊಂದು ಕೇಂಡೇರು ನಿಗಿಲು ಸತ್ಯಪನ ಮೂವಿ ದಾಯತ್ ಓಡನ್ ತೂಪನತ್ತೆ ನಿಗಿಲು ಮೋಕೆ ಎಡ್ತು ಒಂದಿಲ್ಲ ತುಳು ಓ ಮೂವಿ ಬರ್ತಲ್ಲ ಐ ನೋ ಬಟ್ ಆ ಮೋಕೆ ನಾ ನಂಬಿಕೆ ಒರುಪಾವನ ಅಂಚಿನ ಪ್ರೊಡಕ್ಟ್ ಆಂಕೋರೋಡು ಇಟ್ಸ್ ಮೈ ರೆಸ್ಪಾನ್ಸಿಬಿಲಿಟಿ ಅಂಚಿನ ಪ್ರೊಡಕ್ಟ್ ಅಮ್ಮಲ್ದೆ ಪುಳಿ ಮುಂಚೆ ಪಂಡನ ಗೊತ್ತಾಗುಂಡು ಐಟು ಖಾರ ಪುಳಿ ಚೀಪೆ ಮಾತಲ ಉಂಡು ಪ್ರೋಗ್ರಾಮ್ ಆನಾಗ ಒಂಜಿ ಏರ ಕನ್ನಡದ ಅದು ಕೊಡು ಅದವು ಪುಳಿ ಮುಂಚಿ ಪಂಡ ಅಂಚ ಒಂಜಿ ಜನ ಎಕ್ಸ್ಪ್ಲೇನ್ ಪುಳಿಲ ಮುಂಚಿಲ ಮಿಕ್ಸ್ ಆದ ಪುಳತ ಪುಳಿ ಮುಂಚೆ ಐನು ಪಂಡ ಒಂಜಿ ಲೈಫ್ ದ ಒಂಜಿ ಕೈ ಘಟನೆ ಬೊಕ್ಕ ಒಂಜಿ ಸಿಹಿ ಘಟನೆ ಓ ಉಂಡು ಅವು ಮಿಕ್ಸ್ ಆದಾಗ ಅವು ಒಂಜಿ ಬದುಕಾಪು ನೀನು ಅಂಚಿನ ಒಂಜಿ ಖಂಡಿತ ಮಾತಾಂಗಿಲ್ಲ ಸ್ಟೋರಿ ವೈಸ್ ಆಡು ಬೊಕ್ಕ ಆರ್ಟಿಸ್ಟ್ ಲ ದಿಗ್ಗಜನಗಳು ಅರವಿಂದ್ ಬೋಜಾ ನವೀನ್ ಪಡೀಲ್ ಮಾತ ದಿಗ್ಗಜ ಐತೊಟ್ಟು ನ್ಯೂ ಫ್ರೆಶ್ ಸ್ಟಾರ್ಸ್ ವಿನೀತ್ ಸಮತಾಮಿನ್ ರಾಹುಲ್ ಸ್ವರಾಜ್ ಅದ್ವಿಕಾ ಶೆಟ್ಟಿ ಆರಾಧ್ಯ ಶೆಟ್ಟಿ ದ ಲಾರ್ಡ್ಸ್ ಆಫ್ ಮಾತ ಮಿಕ್ಸ್ ರೆಡ್ ಮಿಕ್ಸ್ ಆದ್ ಯಾನ್ ತ್ರಿಶೂಲ್ ಶೆಟ್ಟಿ ಪುಳಿ ಮುಂಚೆ ಮಲ್ದೆ ಡೋಂಟ್ ಮಿಸ್ ಇಟ್ ಪ್ಲೀಸ್ ಆಶೀರ್ವಾದ ಮಲ್ತದೆ ಪೂರ ಸಮಂತಾಮಿನ್ ಫ್ಯಾನ್ಸ್ ಪೂರ ಮೂವಿಗೆ ಬಲೆ ತೂಲೆ ಸಪೋರ್ಟ್ ಮಲ್ಪುಲೆ
ఒక ಮೂವಿನ ಗೆಂದ ಸಮಂತಾಮಿನ್ ಫ್ಯಾನ್ಸ್ ಇರಲಿಲ್ಲ ಅಗ್ಲಿಗೆ ನೆಟ್ಟು ಸಮಂತಾಮಿನ್ ಪ್ರತ್ಯೇಕ ತೋಜರು ತುಳು ಟೀರಿನ ಬತ್ತು ಬಾಬನ್ ಅಂತ ಬರುತ್ತೆ ಸಮಂತನ ಕ್ಯಾರೆಕ್ಟರ್ ಒಂದು ಥಿಯೇಟರ್ ಆಗ್ತದೆ. ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೊ ಥ್ಯಾಂಕ್ Hit the rhythm bass, macha.